Hello everyone, welcome back to my channel. Welcome pura magale pandala. Ini Sunday include gana pui pandu pitarta. Ka happy odele tomu popelinde. Nama odi poi. Beach. Ini beach time. Bakka City Center. Bakka City Center. Bakka Gandhi Park. Nama tirgo onde paga ini. Avi. Bakka Kadiri Park. Kadiri Park. Ibna school unde Independence Day elle. Undate. Ellirige uniform padandu poyare. Pasa uniform. Independence Day. And the garden flag ittidelle. Beach mana masala Pura flag udu paarthira. Aitale avulu solle flag. Solle ba. Karavali college. Aita mittidade. Tempana mittidade. idi gali alla gali ಕಾಲಿಗೆ ಅಂದ್ರೆ ಬಂಡೇರಾರ್ತಿ ಖುಷಿ ಕ್ರೈನ್ ಬಾಬು ಆ ಕ್ರೈನ್ ನೊಟ್ಟಿಗೆ ಜೆಸಿಬಿ ಕೊಂಚ ರೋಡ್ ರೋಲರ್ ಬೋರುಂಡು ಸಲ್ಯೂಟ್ ಮಾಡ್ಬಿಟ್ಟು ಮತ್ತೆ ಸಲ್ಯೂಟ್ ಎಲ್ಲೈತೆ ಎಲ್ಲೇ ಮಂದ್ಕೊಡು ಇರ ಸ್ಕೂಲ್ ಹೋಗ್ಬೋದು ಫ್ಲಾಗ್ ಸಲ್ಯೂಟ್ ಮಂದ್ಕೊಡು ಈ ಗಾಳಿ ನಮ್ಮದು ನೀರು ನಮ್ಮದು ಕಣ ಕಣದುಳು ಭಾರತಿ ರಕ್ತ ನಮ್ಮದು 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 ಗಾಳಿ ಬಟ್ಟ ಫಸ್ಟ್ ಜಾರ್ ಬಂಡಿ ಇಲ್ಲೇನು ಕಾಣಪ್ಪ ಇಲ್ಲ ಬಂಗಾರ ಅದಿರ್ತೀನಿ ಒಳ್ಳೆ ನಮಗೆ ಇಲ್ಲಿ ಬೀಚಿಡು ಜನ ಕಮ್ಮಿ ಇಲ್ಲ ಮತ್ತೆ ಹೆಂಗ ಬತ್ತಿನ ಬೇಗ ಅಂಡು ತೋಜೋಡು 10 ಜನ ಇದ್ದೇವೆ ಇದ್ದಿನ ಬಕೆಟ್ ಪೂರ ಉಂಡು ಅಂಡದ್ದೆ ಆತದ್ದೆ ಹಂಚಿಕೊಳ್ಳಿ ಹಲೋ ಹಲೋ ಒಡೆ ಬೋಬಿನ್ ಸೀದಾ ಅಂದಿಡೆ ಬಲ್ಲಿ ನಮ್ಮ ಗೊಬ್ಬಗ ಕೊಯ್ಯಡ್ಗ ಅಮ್ಮ ಬರ್ಪೆ ಬಲೆಗೆ ಕೊಯ್ ನಮ್ಮ ಇದು ಪೊಯ್ಯಡ್ ಗೊಬ್ಬೊಡಿಗೆ ಐಕಿಂದಿ ಬಕೆಟ್ ಪೂರ ರೆಡಿ ಬಂದು ಕಾತೊಂದಿಲ್ಲ ಅಷ್ಟೇ ದೂರ ಬೈದು ಹೌದಲ್ಲಿ ಹಾ ಈಗ ಫೇವ್ರೆಟ್ ಗಾಲ ಕೊಡೋದಿಲ್ಲ
ನೀರ ಮೆಣಸಿನಿ ಚೆಕ್ ಹೌದಾದೇವ್ ಕೈಟ್ ಆ ಪಿಂಕ್ ಸ್ಪೂನ್ ఉండదు ಐಟ್ ದೆಪ್ಪಿಲೆ ಕೈಟ್ ಶೆಲ್ ఉండే ఖాళీ పొయ్యే మాత్రం పడు ನಾವು ಒಂದಂటే ಐದು ಪಾಡ್ಲಿ ಖಾಲಿ ಶೆಲ್ ಪಾಡುಂಚಿ పొయ్య ಮಾತ್ರ ಪಾಡಿ നല്ല ಜನಕ್ಕುಲ್ಲೊಂದಿರಿ നല്ല ಜನಕ್ಕುಲ್ಲೊಂದಿರಿ ಯಾವ ರಾಪುಂಡು ಕಣ್ಣು ಕಾಲಿ ತಿಳಿಪುನ ಕಾತಿರುಡು ಈರು ಪಾತಿರ್ದಿನಿ ಅಂತ ಚಾನಲ್ ಈರು ಹೊರ ಪಾತಿರ್ದು ಚಾನಲ್ ಪಾತಿರುಡು ನಾವು ಕೇಕೆ ದೆಪ್ಪೆ ದette ಆರಿನ ಕೇಕ್ ತುಲೆ ನೆ ಫೋನ್ ನೆಟ್ ಮಾಡುತ್ತಿನ್ಲೆ ನೆಟ್ ಇಂದ ಅದೆ ತರಟ್ ಪುರ ಎಂಚಾಯಿನಿ ಪೊಯ್ಯೆ ಎಂಕಲ ಎಲ್ಲಿ ಒಪ್ಪುನ ಮಸ್ತ್ ಮರ್ಲಿದ್ದನು ಪೊಯ್ಯಡು ಒಪ್ಪುನ ಇತ್ತೆ ಪೊಯ್ಯ ಮುಟ್ಟರೆ ಎಂಕುಂದ ಬೀಚ್ ಬರ್ತನ ನೀರು ಜಪ್ಪುಡದೆ ನೀರು ಈಚಿಂದ ದಾಯ ಬೀಚ್ ಬರ್ತಿ ಜಪ್ಪರೆ ಬಿಟ್ಟು ಜರ್ಮೂರು ನೀರು ಜಾಸ್ತಿ ಉಂಟು ಬಂದು ಬಲ್ಲ ಕಟ್ಟು ನಿಂತುಲೆ ನೆರೆದು ಅಂಚಿ ಪೋಯರ್ ಇಂಚು ಇನಿ ನಮ್ಮ ಮಗೆ ಬೈದೆ ಬೀಚ್ ಬೀಚ್ ನೇಪಲ ಎಂಡೆ ತೊಂಬರ್ಪತಿ ಕಾರ್ಡೆ ಕುಳ್ಳವ ಎಲ್ಲ ತೊಂಬೈದ ನಮ್ಮ ಮಮ್ಮಗ ಸಿಟಿ ಸೆಂಟರ್ போய் என்ன மகள் வரேனேக்கேನು ఉందిచాల్ ಬೀಚ್ ಆಲ್ ಮೂಲೆ ಕುಲ್ಲಲ್ಗೆ ನಮ್ಮ ಬುಡ್ದು ಹೋಪಿಂಗಲೆ ಇರ್ ಕುಲ್ಲರೆ ಮೂಲೆ ಈರು ಕುಲ್ಲೆ ಮೂಲೆ ಈರು ಕುಲ್ಲೆ ಓಲವ ಅಲ್ಲ ಜಾರ್ ಬಂಡಿಂದ ತೂಲೆ ಜಾರ್ ಬಂಡಿ ಇಜ್ಜಿ ಬಾಬು ಇನಿಜ್ಜಿ ಅವಳು ಜಾರ್ ಬಂಡಿ ಪೂರ ಇತ್ತನು ಇಜ್ಜಪ್ಪ ಜಾರ್ ಬಂಡಿ ತೀರೆಗಳು ಉಯ್ಯಲ್ಲ ತಿಕ್ಕುಜಿ ಒಕ್ಕಡೆ ಹೋಗ್ತೀನಿ ಮಸ್ತ್ ಜನ ಉಳ್ಳೇರ ಅವಳು ಇದ್ದು ಉಯ್ಯಾಲೆ ತಿಕ್ಕಿಜಿ ನೆಟ್ ಕುಲ್ದಲ್ಲ ಅಲ್ಲೇ ಕೂದು ನಾ ಬೋರ್ಡಿಗೆ ಅದೇ ನಮ್ಮ ಸಿಟಿ ಇದ್ದು ಪಿಪಿ ಬೋರ್ಡಿಗೆ ಊದುನ ಅಂಚ ಪುಲ್ತಲ್ಲಿಂది ಮೂನೆ ತುಲೆ ಅಲ್ಲ ಬೋಂಡಿ ಪಿಪಿ
നല്ല ಬಂಗಾರ ಅದು ಬೇಡ ಅದು ಡಾಡ ಕೊಂಡ ಗ್ಯಾರಂಟಿ ಜೋರ ಪಿಂಕ್ ಅಂದಿರಿ ಬಾಬು ದತ್ತುಣ್ಯ ಹೋಯ್ ఉందిలే వచ్చాడు పోయండి అయితే ఇంకా బీచ್ ಪೂರ ಪದ ಬರ್ತೈತೆ ಸಿಟಿ ಸೆಂಟರ್ ಸಿಟಿ ಸೆಂಟರ್ ತುಳು ಸಿಟಿ ಸೆಂಟರ್ ಟೈಮಿಂಗ್ಸ್ ఉన్నది ಜಾಸ್ತಿ ಗೊಬ್ಬರ ಆಗ್ತದೆ ಅಂದು ಗೊತ್ತಿ ಯಾವ ನೀರಿನ ಕಾಡು ಇತ್ತು ಮಾತ್ರ ಈತೆಗೆ ಇತ್ತು ಮುರಾಣಿ ಇನ್ನು ಕಾಡು ಇಜ್ಜ ಅಂತೇನೆ ಈತೆಗೆ ಬರೋದು ಕುಡಲ ಕಾಡು ಇತ್ತು ಈತೆಗೆ ಕುಡಲ 4000 ಡಿಸ್ಕೌಂಟ್ ಹಾಕ್ಬಿಡು ಅವು ಇಜ್ಜಿ ಬಂಡ ಈಗ ಪೇಪರ್ ಫಿನಾನ್ಸ್ ಮಾಡ್ಕೊಂಡ್ರೆ 2000 ಕ್ಯಾಶ್ ಬ್ಯಾಕ್ ಎಂಕುಲ್ ಮೂಲ ರಿಲಯನ್ಸ್ ಡಿಜಿಟಲ್ಗೆ ಬರ್ತಿತ್ತು ಅದಾದಂಡೆ ಆಫರ್ಸ್ ಉಂಟಂತೂ ಯಾರೇ ಒಂಜಿ ಮೊಬೈಲ್ ತೆತ್ತುಕೊರೊಂದಿಲ್ಲ ಎಂಕ್ ಅಂಡ್ ಎನ್ನ ಮೊಬೈಲ್ದ ಚಾರ್ಜ್ ಮುಗೀತು ಎಂಕ್ ನಾನು ಜಾಸ್ತಿ ವೀಡಿಯೋ ಮನ್ಪರ ಆಯ್ತು ಇಂಕುಲು ಓ ಮೊಬೈಲ್ ತೆತ್ತೊಂದಿನಿ ನಿಕ್ಲೆಗೆ ನೆಕ್ಸ್ಟ್ ವೀಡಿಯೋ ಡೀಟೇಲ್ ಅದು ಪನ್ಪೆ ನಿಕ್ಲೆಗೆ ನಾವು ವೀಡಿಯೋ ಇಷ್ಟ ಅಂದ ಲೈಕ್ ಮನ್ಪುಲೆ ಶೇರ್ ಸಬ್ಸ್ಕ್ರೈಬ್ ಪೂರ ಮನ್ಪುಲೆ ನೆನಪುಡು ಬಾಯ್.